ತೆಂಬರೆ ದುನಿಪುದೊಟ್ಟುಗು ಕೇನಿ ನಾತೆಲ ಕೇನೊಡುನ್ಪಿ ಅಂಗ ಆಸೆದ ಉರ್ಪು ಕೊರ್ಪಿನ ಪೊರ್ಲ ಗಂಟೆದ ದೇಕಿ ದಾಟಿದ ಈ ತುಳುವ ನಾಡದ ಮಣ್ಣ ಇರ್ಮೆನು ದೆರ್ತ್ ಪತ್ತುನ ತುಳುವ ಪಾರ್ದನ ನಿಕುಲು ಮದತರ ನೆನೆಪೊಡಣ್ಣ ನೆನೆಪೊಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಳತಿನ ತುಳುವೇರು ಪನ್ಪಿನೇನು ನಿಕುಲು ಮದತರ ಪುತ್ತು ನಂದಲದೆದುರುಡು ಮೋನೆಗು ಉರಿವಾರದಲ ಪಾಡುನ ಆ ಗಳಿಗೆಡು ದೈವದ ಉಟ್ಟು ಬಳಕೆ ರೀತಿ ನೀತಿದ ಕತೆನು ತನ್ನ ತಾಂಗ್ ತೆರ್ಕದಿನ ಕಂಠ ಸಿರಿರ್ದು ಪಿದಡುನ ಬೀರ ಸಂದಿದರಾಗ ಇನಿಕಾನಗ ನಿಕುಲು ಮದತರ ನೆನೆಪೊಡನ್ನ ನೆನೆಪೊಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಳತಿನ ತುಳುವೇರು ಪನ್ಪಿನೇನು ನಿಕುಲು ಮದತರ ಉರತ ಕಂಡುಡು ಪೊರಿಕಟ್ಟದು ಕಾಲ ಬೊಲ್ಲನು ಮಾದಾನಗ ಉರಬಡುಟ್ಟು ತಟ್ಟದು ಬೆಟ್ಟದು ಮೆಲ್ಲನೆ ದೇರ್ನಗ ಕಂಡ ಒರ್ಪಡಿ ಒರ್ಲೋರ್ದು ಇರ್ಲ ಆನಗ ಕಲಂಕ ನೀರು ತಲಕಮಲಕ ಆವೊಂದಿಪ್ಪುನಗ ಬೆನ್ನಿದಾಯನ ಬಾಯಿಡು ಬೈದಿನ ಉರಲ ಸಂದಿದ ಆರಾಗ ಇನಿಕಾನಗ ನಿಕುಲು ಮದತರ ನೆನೆಪೊಡನ್ನ ನೆನೆಪೊಡಕ್ಕ ಈ ತುಳುವ ನಾಡಿಡು ಪುಟ್ಟು ಬಳತಿನ ತುಳುವೇರು ಪನ್ಪಿನೇನು ನಿಕುಲು ಮದತರ ಅಂತರ್ಜಾಲ ಅಳಿಯಂದಿನ ಮೂಲ ಕೇಂದ್ರ ತೆರಿಲ ಅನುಭವಡು ಬೆಲ್ಲ ತುಳು ನಿನ್ನ ನಾಡಿ ತುಳು ಪೊರ್ಲ ಪಾಡಿ ಈ ಉಂತುದಿನ ಅಡಿ ಅವು ಎಡೆದಾಂತಿನ ಗರೋಡಿ ಮೂಡಾಯಿ ಕುಟುಂಬದ ಶ್ರೀ ಮಂಜುನಾಥ ಸ್ವಾಮಿನ ಮನಸಾರ ಸುಗಿತೊಂದು ಮೂಲು ಸೇರ್ದಿನ ಚಿತ್ತಿನ ಮಾತಾ ಎನ್ನ ಬಂಧುಲೆಗ ಪುಲ್ಯ ಕಾಣದ ಎಡ್ಡೆ ಪುಲೆನ ಬಯಸೊಂದುಲ್ಲ ಅಂಚೆನೆ ಇನಿತ್ತ ಈ ನಮ್ಮ ತುಳು ಪರಿಷತ್ ಬೊಕ್ಕ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ನಿರಳ್ಡು ಸೇರಿಕೆದ ನರಪುಣಂಚಿತ್ತಿನ ವಿದ್ಯಾರ್ಥಿನೆಲ್ಲ ಕಡೀರ್ದ ತುಳು ಉಚ್ಚಯದ ಉದೀಪನದ ಲೇಸಿಗ ಬೈದಿನಂಚಿತ್ತಿನ ಬಿನ್ನೆರನು ಸಮ್ಮೇಳನದ ಗುರ್ಕಾರ್ ಮೇರು ಅಂಚೆನೆ ಕಾರ್ಯಾಂತೇರು ಸುರುಕಾದು ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರಡು ಪಂದು ಭಿನ್ನೈತನುವೆ ಇನ್ನಿಟ್ಟು ನಮ್ಮ ಮಿತ್ತ ಚಾವಡಿಡು ಏರುಣಂಚಿತ್ತಿನ ಗುರ್ಕಾರ್ ಮೇದ ಮುಂದೇನು ವಯಸ್ಸೊಂದಿತ್ತಿನಾರು ಉದ್ಘಾಟನೆದ ಲೇಸಿನ ಮಲ್ಪುನಾರು ಹರ್ಷಿತ್ಗೆ ದ್ವಿತೀಯ BA SVS ಕಾಲೇಜ್ ಬಂಟ್ವಾಳ ಅನನ್ಯ ಜೀವನ್ ಉಳ್ಳಾಲ್ ದ್ವಿತೀಯ BCA ವಿದ್ಯಾರ್ಥಿನಿ ಗೋವಿಂದಾಸ್ ಕಾಲೇಜ್ ಅಂಚೆನೆ ಡಾಕ್ಟರ್ PS ಎಡಪಡಿತಾಯ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿಲು ಅಂಚೆನೆ ಆಶೀಶ್ ಶೆಟ್ಟಿ ಪ್ರಥಮ ವರ್ಷದ AJ ಇಂಜಿನಿಯರಿಂಗ್ ಕಾಲೇಜ್ ಚಿತ್ರಕಲಾ ಸ್ಪರ್ಧೆದ ಉದ್ಘಾಟನೆ ಇಂದೇತ ಒಟ್ಟಿಗೆ ಡಾಕ್ಟರ್ ಚಿನ್ನಪ್ಪ ಗೌಡ ವಿಶ್ರಾಂತ ಕುಲಪತಿ ಕರ್ನಾಟಕ ಜಾನಪದ ವಿಶ್ವವಿದ್ಯಾನಿಲಯ ಒಟ್ಟಿಗೆ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಈ ಉಚ್ಚಯನದ ಗುರ್ಕಾರ್ ಮೇರು ಅಂಚೆನೆ ಈ ಉಚ್ಚಯದ ಒಂಜಿ ಕಾರ್ಯಾಂತರ ಆಯ್ನಂಚಿನ ತಾರ್ನಾಥ್ ಗಟ್ಟಿ ಗಾಪಿಗಾಡ್ ಮೇರ್ಲ ಮಿತ್ತ ಚಾವಡಿಡು ಅಲಂಕರಿಸೋಡು ಪಂದು ಕೇನೊಂದುಲ್ಲ ಸುರುಕಾದು ನಮ್ಮ ಮುಲ್ಪ ಪ್ರಾರ್ಥನೆಯನ್ನು ಮಲ್ಪೋಡು ನಮ್ಮ ಒವ್ವೇ ಕಾರ್ಯಕ್ರಮನು ಶುರು ಮಲ್ಪೋಡ್ದುಂಪು ಆನೆ ಮೋನೆದ ಎಲ್ಯ ಕಣ್ಣದ ವಿಘ್ನ ನಿವಾರಕ್ಕೆ ಆಯ್ನಂಚಿನ ಬಾಮಕುಮಾರನ್ನು ಸುಗಿತೊನೊಡು ನಮ್ಮನ ಕಾರ್ಯಕ್ರಮದ ಪ್ರಾರ್ಥನೆ ಮಲ್ಪರ ಬರೊಂದುಲ್ಲೇರು ಗ್ಲೋರಿಯಾ ಕಾಲೇಜದ ವಿದ್ಯಾರ್ಥಿನಿಲು ಗಣಪತಿಯೇ ಎಂಕ್ಲೆನ ಪಾಲನೆ ಮಲ್ಪುಲೆಯೇ ಓ ಬಾಲೆ ಗಣಪತಿಯೇ ಎಂಕ್ಲೆನ ಪಾಲನೆ ಮಲ್ಪುಲೆಯೇ ಕರ್ಬುಡು ಇರೆಗಾಸೆ ಎನ್ಮೆದ ಉಂಡೆಡು ಬಾರ್ಯಾಸೆ ಕರ್ಬುಡು ಇರೆಗಾಸೆ ಎನ್ಮೆದ ಉಂಡೆಡು ಬಾರ್ಯಾಸೆ ಓ ಬಾಲೆ ಗಣಪತಿಯೇ ಎಂಗ್ಲೆನು ಪಾಲನೆ ಮಲ್ಪುಲೆಯೇ ಓ ಬಾಲೆ ಗಣಪತಿಯೇ ಎಂಗ್ಲೆನು ಪಾಲನೆ ಮಲ್ಪುಲೆಯೇ ಎಂಗ್ಲೆನು ಪಾಲನೆ ಮಲ್ಪುಲೆಯೇ ಎಂಗ್ಲೆನು ಪಾಲನೆ ಮಲ್ಪುಲೆಯೇ ತುಳು ಮಣ್ಣದ ಬೊಕ್ಕ ಭಾಷದ ಪೊರ್ಲು ಪೊಲಬುನು ಪುಗಾರ್ತೆಡು ಪಂಡಿನ ಗಡಿನಾಡ ಕವಿ ಕಯ್ಯಾರ ಕಿಂಜಣ್ಣ ರೈಕಲಿನ ಕವಿತೆ ಆಯ್ನ ಸಾರೋ ಎಸೆಲದ ತಾಮರೆ ಇನಿತ್ತ ಎಂಕಲ್ನ ಆಶಯ ಗೀತೆ ಮುಂದೇನು ಪ್ರಾರ್ಥನೆ ಮಲ್ತಿನ ಗ್ಲೋರಿಯಾ ಕಾಲೇಜದ ವಿದ್ಯಾರ್ಥಿ ಲೈನ ಸ್ವರ್ಣ ಜೋಷ್ನ ರಶ್ಮಿ ಜಯಶ್ರೀ ನಿಧಿ ನಿತೀಶಾ ಇತ್ತೆ ನಿಖಲ್ನ ಎದುರು ಆಶಯ ಗೀತೆನ ಪನಿಯರ ಉಲ್ಲೇರು ತುಳು ಸಾರೋ ಎಸಳದ ತಾಮರೆ ಏತು ಪೊಲ್ಲುದ ಭಾಸೆ ನಮ ತುಳು ಸಾರೋ ಎಸಳದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಡು ಪಂಡಿ ಬಾಯಿಡು ಕೇಂಡಿಕೆ ಬಿಡು ಉರ್ಕುಂಡಮೃತದ ನೂರೆ ನೂರೆ ಉರ್ಕುಂಡಮೃತದ ನೂರೆ ನೂರೆ ಏತು ಪೊಲ್ಲುದ ಭಾಸೆ ನಮ ತುಳು ಸಾರೋ ಎಸಳದ ತಾಮರೆ
ಅಪ್ಪೆ ಪೇರುದ ಒಪ್ಪ ಜತ್ತುಂಡು ಮೈಟ್ ಮನಸ್ಸುಡು ದಿಂಜುಂಡು ನಿದ್ರೆ ಕನಟುಲ ಅಪ್ಪೆ ಪಾತೆರೋ ನಿದ್ರೆ ಕನಟುಲ ಅಪ್ಪೆ ಪಾತೆರೋ ಜೂಡೆ ಸ್ವರ ತೇರುಂಡು ಜೂಡೆ ಸ್ವರ ಸೇರುಂಡು ಎತ್ತು ಕೊಲ್ಲುದ ಭಾಸೆ ನಮ ತುಳು ಸಾರೋ ಎಸಳುದ ತಾಮರೆ ಎತ್ತರ ಗುಡ್ಡೆ ಬೆರಿಟು ನೀಲ ನೀಲಿದ ಕಡಲ ಬರಿಟು ಕಡಮೆ ಕಮ್ಮೆನೋ ದಿಂಜಿ ಕಂಡೋ ಕಡಮೆ ಕಮ್ಮೆನೋ ದಿಂಜಿ ಕಂಡೋ ಪೊಲ್ಲುದಿಂಚಿನ ಭೂಮಿ ಉಂಡೋ ಪೊಲ್ಲುದಿಂಚಿನ ಭೂಮಿ ಉಂಡೋ ಏತು ಪೊಲ್ಲುದ ಭಾಸೆ ನಮ ತುಳು ಸಾರೋ ಎಸಳುದ ತಾಮರೆ ದೈತ ಸಾಲುಡು ಮರತ ಮೇಲುಡು ಗಿಳಿಯೋ ಕಲ ಕಲ ಕೋಗಿಲೆ ವೀಣೆ ರಾಗೋದ ತಂತಿಕೆ ನುಡು ವೀಣೆ ರಾಗೋದ ತಂತಿಕೆ ನುಡು ಪಾತೆರೊಡು ತುಳು ಜೋಕುಲೆ ಪಾತೆರೊಡು ತುಳು ಜೋಕುಲೆ ಬೂಡು ಕಡೆದ ಸಿರಿ ಬೊಲ್ಪು ತೋಜುಂಡು ಗಾಂಧಿ ತಪಸ್ಸದ ಮಣ್ಯೊಡು ದೇಶದೆಡ್ಡೆಗು ಬಾಸದೆಡ್ಡೆಗು ದೇಶದೆಡ್ಡೆಗು ಬಾಸದೆಡ್ಡೆಗು ಬೆನಡು ನಮ ಸಮ ಮಣ್ಣಗು ಬೆನಡು ನಮ ಸಮ ಮಣ್ಣಗು ಏತು ಪೊಲ್ಲುದ ಭಾಸೆ ನಮ ತುಳು ಸಾರೋ ಎಸಳುದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಡು ಪಂಡಿ ಬಾಯಿಡು ಕೇಂಡಿಕೆ ಬಿಡು ಉರ್ಕುಂಡಮೃತದ ನೂರೆ ನೂರೆ ಉರ್ಕುಂಡಮೃತದ ನೂರೆ ನೂರೆ ಏತು ಪೊಲ್ಲುದ ಭಾಸೆ ನಮ ತುಳು ಸಾರೋ ಎಸಳುದ ತಾಮರೆ ಸಾರೋ ಎಸಳುದ ತಾಮರೆ ಸಾರೋ ಎಸಳುದ ತಾಮರೆ. ನನ್ನ ದುಂಬುಗು ನಮ್ಮ ಸಮ್ಮೇಳನದ ಕಾರ್ಯಾಂತಿರ ಆಯ್ನಂಚಿತ್ತಿನ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡು ಮೇರು ಈ ಉಚ್ಚಯದ ಸ್ವಾಗತ ಮಲ್ಪೆರ ಉಲ್ಲೆರು ತುಳು ಪರಿಷತ್ ಸಂಸ್ಥೆದ ಒತ್ತಡ ಎಂಕಲು ಆಯೋಜನೆ ಮಂತಿತ್ತನ ಈ ಒಂಜಿ ಕಾರ್ಯಕ್ರಮ ಅಂದು ಈ ಒಂಜಿ ಇಂಚಿತ್ತನ ಒಂಜಿ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಮನ್ಪುಗಾಂದು ಸುರುಕಾದ ಕುಡ್ಲ ಯೂನಿವರ್ಸಿಟಿದ ತೌಳವ ಸುರುತ ಕುಲಪತಿಲಾಯನ PS ಎಡಪಡಿತಾಯರನ್ನು ಎಂಕಲು ಮಾತಬೋದು ಪಾತೆರದಾನಗಾರೈಕ್ ಬಾರಿ ಉಮೇದು ತೊಜಿಪಾಯರು ಇಂಚಿತ್ತನ ಒಂಜಿ ಬಾರಿ ಅವಶ್ಯಕತೆ ಉಂಡು ಒಂದಲ್ಲ ಪಂಡೇರು ಅಂಚ ಆರ ಒಂಜಿ ಆತ ಉಮೇದು ಕೊರಿಬಕ್ಕ ಎಂಕಲು ನಮ್ಮ ಈ ಒಂಜಿ ಪ್ರಾಂತ್ಯಡ್ ತುಳುಕಾದ ಬೆನಂದುಪ್ಪನಕ್ಕಲು ತುಳುನು ಸಂಘಟನೆ ಮನ್ಪನಕ್ಕಲು ತುಳುತ ಕಾರ್ಯಕ್ರಮ ಸಂಘಟನೆ ಮನ್ಪನ ಚಿತ್ತನ ಮಾತ ಹಿರಿಯ ಕಡ್ಡಲ ಪೋದು ಅಕಲ ಅಭಿಪ್ರಾಯನ ಕೇಂಡೊಂಡ ಸುರುಕಾದ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೆ ಇರುಪ್ಪೇರು ಅತ್ತಂದಂಡ ಡಾಕ್ಟರ್ ಮೋಹನ್ ಆಳ್ವೇರು ಪ್ರೊಫೆಸರ್ BA ವೇಕರಾಯ್ ತುಕಾರಾಮ್ ಪೂಜಾರಿ ಇಂಚನೆ ಮಾತ ಗಣ್ಯರಡಲ ಪೋದು ಎಂಕಲ ಒಂಜಿ ಆಶಯನ ಅಕಲ್ನ ಪಂಡೊಂಡ ಅಕಲ್ ಮಾತರ ಲೈಕ್ ಬೆರಿ ಪಟ್ಟುದು ಈ ಒಂಜಿ ಕಾರ್ಯಕ್ರಮ ಆವಡು ಇಂಚಿತ ಒಂಜಿ ಲೇಸ್ ಆವಡು ಪಂಡದು ಪಂಡೇರು ಐತ ಬೊಕ್ಕ ಆ ಒಂಜಿ ಈ ಒಂಜಿ ಪ್ರಧಾನ ಲೇಸಗು ದುಂಬು ಬೇತೆ ಬೇತೆ ಕಾರ್ಯಕ್ರಮ ಮಂತ ಇನ್ನಿತ ದಿನ ತುಳು ಸಮ್ಮೇಳನ ಪಂಡ ಮಲ್ಲ ಜಾತ್ರೆನೇ ಆದುಪ್ಪುಂಡು ನಮ್ಮ ಮಾತ ತೂತ ನಮ್ಮ ಮಾತ ಸೇರಿದಲಪ್ಪುವ ಜಾತ್ರೆದ ನಡುಟ್ಲ ಒಂಜಿ ಜಾತ್ರೆ ಬೋಡೆ ಖಂಡಿತವಾದಲ ಬೋಡು ಆಂಡ ಹೊಸ ತಲೆಮಾರದಕ್ಕಲು ತುಳುನು ಎಂಚ ಒರಿಪಾವುಡು ಬೊಕ್ಕ ಇನ್ನು ದುಂಬುಗಿಂಚ ಕೊನೋವುಡು ತುಳುತ ಬೊಳೆಚ್ಚಿಲೆಗಿಂಚಿನ ಬೇಲೆ ಮನ್ಪುಡು ಪನ್ಪುನೇನು ನಮ್ಮ ಹೊಸ ತಲೆಮಾರದ ಅತ್ತಂದಂಡ ಇರು ವಿದ್ಯಾರ್ಥಿಗಳು ಇಲ್ಲಿರು ಅಕಲಿನ ಇನ್ನು ಅಕಲ ತರೆಕ ಇನ್ನು ಪೊಗ್ಗಾವುಡು ಆ ನಿಲೆಟ್ಟು ದಾದಾಂಡ್ಲ ಒಂಜಿ ಬೇಲೆ ಆವುಡು ಪನ್ಪನ ಉದ್ದೇಶಡು ಎಂಚಿತನ ಒಂಜಿ ಸಮ್ಮೇಳದ ಕಲ್ಪನೆನು ಪುಟ್ಟಾಯಿನಿ ದಾಯಪಂಡ ನಮ್ಮ ಪಾತಿರ್ನಾಗ ನಮ್ಮ ತುಳುಟು ದುಂಬ ಅಂಚಿನ ಇತ್ತಂಡು ಪರಂಪರೆ ಬಕ್ಕ ನಮ್ಮ ಗುತ್ತು ಗತ್ತು ನೀನು ಮಾತ ಪಂಡವನುವ ಅವು ಪೂರ ಅಂದ ಅವು ಪೂರ ಇತ್ತನ ಅಂದು ಆಂಡ ನನ್ನ ದುಂಬುಗು ನಮ್ಮ ಒಯ್ಯಿನ ಒರಿಪಾವುಡು ನಮ್ಮಡ ದುಂಬು ಇತ್ತನ ವಿಷಯನ ಮಾತ ನಮ್ಮ ಬಾರಿ ಒಂಜಿ ರಮ್ಯವಾಯಿನ ಕಲ್ಪನೆ ಪಂಡವನುವ ಆಂಡ ನಮ್ಮಡ ಉಪ್ಪುನ ಚಿತ್ತನ ಈ ಪೊರ್ತುಡು ಒರಿದುಪ್ಪುನ ನಮ್ಮ ಭಾಷೆಯನ್ನು ನನ್ನ ದುಂಬುದ ತಲೆಮಾರಿಗೆ ಕೊನೋಡು ನಮ್ಮಡ ಉಪ್ಪುನ ಸಾಹಿತ್ಯನ ಇತ್ತ ಬೆರೆಪನಕ್ಲು ಐನ್ಲ ದುಂಬು ಕೊನೋಡು
ಅಂಚಿತ್ತನ ಸಂದರ್ಭಡ್ ದಾದ ಮನ್ಪೊಡು ಪನ್ಪನ ಒಂಜಿ ಚಿಂತನೆ ಮನ್ಪನಾಗ ಅವು ಅಕಾಡೆಮಿಕ್ ಆಯ್ನ ಒಂಜಿ ಸ್ಪೇಸ್ ಪಂಡ ಶೈಕ್ಷಣಿಕ ವಲಯಡ್ ನಮ್ಮ ತುಳುನು ದಿಂಜ ಜಾಗೃತಿ ಮನ್ಪನ ಚಿತ್ತನ ಒಂಜಿ ಅವಶ್ಯಕತೆ ಉಂಡು ಒಂದು ಪನ್ಪನ ಕಾರಣಗಾದ್ರ ಇನಿ ಹೈಸ್ಕೂಲ್ಡು ಡಿಗ್ರಿಡ್ ಬೊಕ್ಕ ಮಾಸ್ಟರ್ ಡಿಗ್ರಿಡ್ ತುಳು ಇನಿ ಒಂಜಿ ಪಠ್ಯ ವಿಚಾರವಾದುಂಡು ಆಂಡ ಹೈಸ್ಕೂಲು ನಮ್ಮ ಇನಿ ಸಾರಗಟ್ಟಲೆ ಹೈಸ್ಕೂಲ್ ಉಂಡು ಆಂಡ 45 ಶಾಲೆಡ್ ಮಾತ್ರ ತುಳು ಪಠ್ಯ ನಡತೊಂದುಂಡು ನನಾತ್ ಶಾಲೆಡ್ ತುಳುತ ಪಠ್ಯಲು ಜಾರಿ ಆವಡು ಆ ಶಾಲೆದ ಜೋಕುಲೆಗ್ ತುಳುತ ಬಗ್ಗೆ ಅಭಿಮಾನ ಬರುಡು ಪದವಿ ಓದೊಂದುಪ್ಪನ ಜೋಕುಲೆಗ್ ತುಳು ಕಲ್ಪರೆ ಅಭಿಮಾನ ಬರಡು ಮಾಸ್ಟರ್ ಡಿಗ್ರಿ ಓದರೆ ಅಭಿಮಾನ ಬರಡು ಪನ್ಪನ ಇಂಚಿತನ ಮಾತ ಒಂಜಿ ಆ ಕಲ್ಪನೆದ ಎನ್ನಲೆಡ್ ಈ ಒಂಜಿ ಇಂದುಮಂತ ಈ ಒಂಜಿ ಮಾಸ್ಟರ್ ಡಿಗ್ರಿ ದ ವಿಷಯ ಪನ್ನಗ ಎಡಪಡಿತಾಯರನ್ನು ಚಿನ್ನಪ್ಪಗೌಡ್ರನ್ನು ಮತ್ತೆ ನೆನಪು ಬಂದ್ಪೋಡು ಒಂಜಿ ಎಲ್ಲಿಯ ಪ್ರಾಂತ್ಯಡ್ ಪಾತ್ಯಾರಂದುಪ್ಪನ ಭಾಷೆ ಇನಿ ಕುಡ್ಲದ ಯೂನಿವರ್ಸಿಟಿ ಒಂಜಿ ಪೋಸ್ಟ್ ಗ್ರಾಜ್ಯುಯೇಷನ್ ಒಂಜಿ ಸಬ್ಜೆಕ್ಟ್ ಅದು ಉಂಡು ಒಂದು ಪಂಡ ಬಹುಶಃ ಐಕ ಅಕ್ಲ ಮಾತ ಐಕ ಮಲ್ಲ ಸಾಕಾರಲ್ಲ ಇತ್ತಂಡು ಇನ್ನು ಜಗತ್ತಡು ಒಲ್ಪಲ ಪಂಡವನಲ್ಲಿ ಇಂಜಿ ತುಳು ಪನ್ಪನ ಭಾಷೆಡ್ ಇನ್ನು ಪೋಸ್ಟ್ ಗ್ರಾಜ್ಯುಯೇಷನ್ ನಡತೊಂದು ಉಂಡೊಂದು ಇಂಚಿತ್ತನ ಮಾತ ಸಂದರ್ಭಡ್ ನಮ್ಮ ಎಲ್ಲಿ ಜೋಕ್ಲೆಗೆ ತುಳುತ ಬಗ್ಗೆ ಧನಾತ ಅಭಿಮಾನ ಬೊಕ್ಕ ಅಕ್ಲಿಗೆ ಅಭಿರುಚಿ ಮುಟ್ಟವನೇ ಈ ಒಂಜಿ ಸಮ್ಮೇಳನದ ಉದ್ದೇಶ ಇಂದಕ್ಕೆ ಪೂರ್ವಭಾವಿಯಾದ ಹೈಸ್ಕೂಲ್ ದಕ್ಕಲಿಗೆ PUC ದಕ್ಕಲಿಗೆ ಡಿಗ್ರಿ ದಕ್ಕಲಿಗೆ ಮಾಸ್ಟರ್ ಡಿಗ್ರಿ ದಕ್ಕಲಿಗೆ ಎಂಕಲ್ ಕೆಲವು ವಿಚಾರಗೋಷ್ಠಿಲಿ ಏನ್ಮಂತ ಸ್ಪರ್ಧಾ ಕೂಟಲಿ ಏನ್ಮಂತ ಬೊಕ್ಕ ಈ ಒಂಜಿ ಸಮ್ಮೇಳನದ ಹಿನ್ನೆಲೆ ಸುಮಾರು 10-15 ಸ್ಪರ್ಧೆಲಿ ನಮ್ಮಂತ ಅವು ತುಳುಟ್ಟು ಕತೆ ಬೆರೆಪನ ತುಳುಟ್ಟು ಕವಿತೆ ಬೆರೆಪನ ತುಳುಟ್ಟು ಪದ ಪನ್ಪುನ ಅತ್ತಂದ ತುಳುಟ್ಟು ಪ್ರಬಂಧ ಬರ್ಪುನ ಇಂಚಿನ ಮಾತ ಮನ್ಪಾಯ ಬಹುಶಃ ತುಳುಟ್ಟು ಭಾಷಣ ಮನ್ಪುನ ಇದಕ್ಕೆ ಮಾತ ಭಾರಿ ಎಡ್ಡೆ ರೀತಿದ ಒಂಜಿ ಪ್ರತಿಕ್ರಿಯೆಲ ಬತ್ತಂಡು ಸೊ ಆ ಒಂಜಿ ಹಿನ್ನೆಲೆಡ್ ಇನಿ ಜೋಕುಲು ಮಾತ ಇನಿ ಮುಲ್ಪ ಒಟ್ಟ ಒಂದುಲ್ಲೇರು ನನ್ನ ದುಂಬುಗುಲ ಅಕಲೆಗ್ ಈ ಒಂಜಿ ತುಳು ಅತ್ತನ ತುಳು ಭಾಷೆನ ಅಕಲ್ನ ಶೈಕ್ಷಣಿಕ ವಲಯದ ಒಟ್ಟೊಟ್ಟಿಗೆ ಜೋಡಿಸುವ ಒಂದು ಪೋಡು ಪನ್ಪನ ಒಂಜಿ ಕಲ್ಪನೆದ ಹಿನ್ನೆಲೆಡ್ ಇನಿ ಒಂಜಿ ಸಮ್ಮೇಳನ ನಡಪೆರುಂಡು ಇನ್ನಿತ ಸಮ್ಮೇಳನಡ್ ಪೂರ್ತಿಯಾದ ಐತ ಗೋಷ್ಠಿಲೆಲ್ಲ ಜೋಕುಲೆ ನಡಪಾದ ಕೊರ್ಪೇರು ಬೊಕ್ಕ ಐಟ ಕವಿಗೋಷ್ಠಿ ಉಪ್ಪು ವಿಚಾರಗೋಷ್ಠಿ ಉಪ್ಪು ಬೊಕ್ಕ ಸಂವಾದ ಡಾಕ್ಟರ್ ಚಿನ್ನಪ್ಪಗೌಡರನೊಟ್ಟಿಗೆ ಜೋಕುಲು ತುಳುತ ವಿಚಾರದ ಸಂವಾದ ಮನ್ಪೆರಲು ಇಂಚಿತ್ತನ ಮಾತ ಕಾರ್ಯಕ್ರಮಲ್ಲ ಇನಿ ಈ ಒಂಜಿ ಸಮ್ಮೇಳನಗೆ ಸೇರಿದಂಚಿತ್ತನ ಜೋಕುಲೆ ಮಂತೊಂದುಲ್ಲೇರು ಈ ಸಮ್ಮೇಳನ ನಿಖಲು ಪಾಲ್ಪಡೆಯನಕ್ಲು ಸಮ್ಮೇಳನಗೆ ಪ್ರೋತ್ಸಾಹ ಕೊರ್ನಕ್ಲು ಸುಮಾರು ಜನ ಬಾರಿ ಎಡ್ಡೆ ಮನಸ್ಸಿಡು ಬಾರಿ ಮಲ್ಲ ಮನಸ್ಸಿಡು ಪ್ರೋತ್ಸಾಹ ಮಂತೇರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಉಪ್ಪು ನಿಟ್ಟೆ ವಿನಾಯಕ್ ಡೆರ್ ಉಪ್ಪೇರು ಮೋಹನಾಳು ಉಪ್ಪೇರು ಅತನ ದಂಡ ಬರೋಡದ ತುಳು ಸಂಘದ ಶಶಿಕಿರಣ್ ಶೆಟ್ಟರ್ ಉಪ್ಪೇರು ಅಂಚನೆ ನಮ್ಮ ಊರದ ಮಾತ ಬಂಧು ನಕಲ್ಲ ಶಾಲೆ ಕಾಲೇಜ್ ದಕ್ಕಲ್ಲ ಈ ಒಂಜಿ ಸಮ್ಮೇಳನಗೆ ಎಡ್ಡೆ ರೀತಿದ ಒಂಜಿ ಬೆಂಬಲ ಕೊರಿಯರು ಮಾತಾ ಕಾಲೇಜ್ದ ಪ್ರಾಂಶುಪಾಲರ ನಕಲೆಗಲ ಆಯ್ತ ಮ್ಯಾನೇಜ್ಮೆಂಟ್ ದಕ್ಲೆಗಲ ಈ ಪೊರ್ತುಡು ಯಾನು ಸೊಲ್ಮೆ ಸಂದ ಒಂದು ನನ್ನ ಇನ್ನು ಇಡೀ ದಿನದ ಕಾರ್ಯಕ್ರಮ ಜೋಕಲ್ಲಾನೇ ಒಂಜಿ ಮುತಾಲಿಕೆಡ್ ನಡಪೆರೊಂಡು ಪನ್ನೊಂದು ನಿಕ್ಲಿನ ಬೊಕ್ಕರ ಪ್ರೀತಿಡ್ ಮೋಕೆಡ್ ಯಾನು ಈ ಒಂಜಿ ಲೇಸಿಗೆ ಎದ್ಕೊನೊಂದುಲ್ಲೆ